ಹಾಯ್ ನಮಸ್ಕಾರ ಮಾತೆರೆಗ್ಲೆಂಚೆಲ್ಲರು ಪೂರ ಇನಿ ಎಂಕಲ್ ನಾನ್ ವೆಜ್ ತಿನ್ಪಿನಕಲೆಗೊಂಜಿ ಭಾರಿ ಇಷ್ಟ ಆಪಿನಂಚಿನ ಒಂಜಿ ರೆಸಿಪಿ ಎಟ್ಟಿ ಗೀ ರೋಸ್ಟ್ ಮಲ್ತೊಂದುಲ್ಲ ಒಂದು ನಾರ್ಮಲಿ ಮಾತಕಲ್ಲ ಒಂಜಿ ಹೊರಾಂಡಲ ಹೋಟೆಲ್ ಬೋದು ತಿನ್ನೋಡು ತಂಡ ಇಲ್ಲಾಡು ಮಲ್ಪೋಡು ಬಂದ್ಪಿನ ಒಂಜಿ ಆಸೆ ಉಪ್ಪುಂಡು ಇನಿ ನಮ್ಮ ಹೋಟೆಲ್ ಎಂಚ ಗೀ ರೋಸ್ಟ್ ಮಲ್ಪೇರ ಅವೇ ಟೈಪ್ ದ ಗೀ ರೋಸ್ಟ್ ಇಲ್ಲಾಡು ಮಲ್ಪುಗ ದಾದ ಪೂರ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡು ಎಂಚ ಮಲ್ಪನೊಂದಿತ್ತೆ ಶೆಫ್ ಪನ್ಪೇರು ಪೂರ ರೆಡಿ ಉಂಡು ಇಂಗ್ರೀಡಿಯೆಂಟ್ಸ್ ಮಲ್ಲ ಎಟ್ಟಿ ಫ್ರೆಶ್ ಎಟ್ಟಿಗಾನದೇನಿ ಉಡುಪಿ ಮಾರ್ಕೆಟಡ್ ತೂವಲಿ ಒಂದೊಂಜಿ ಮಲ್ಲ ಟೈಗರ್ ಎಟ್ಟಿ ಅವು ತಚ್ಚುಗೊಂದು ಕೊರ್ನಿ ಸ್ಪೆಷಲ್ ಅದು ಬೊಕದ ಪುರಾಣ ಮಸ್ತ್ ಮಲ್ಲಜಿ ಒಂದು ಬಾರಿ ಮಲ್ಲ ಅವಾರ ಪಂಡದೆ ಕೊರ್ನಿ ತಚ್ಚು ಕೊರ್ಲಿ ಎಂದು ತಚ್ಚುಗೊಂಜಿ ಆಪಲ ಮಾತೆರು ಒಂಜಿ ಫ್ರೀ ಕೊರ್ಪೆ ದಾದ ಪೂರ ಓಡಿತ್ತೆ 1 kg ಎಟ್ಟಿ ಕಂದ ಚೂಲಿ ಪುರ ದೆತ್ತದ ಒಂಜಿ 3/4 kg ಅರ್ಧ kg ತಾವು 3/4 kg ಮುಟ್ಟ ಉಂಡ ತೂಕ ಒಂದು ಪುರ ಮ್ಯಾರಿನೇಷನ್ ಮಲ್ಪರೆ ಬೋಡಿತ್ತಿನ ಮಂಜಲು ಉಪ್ಪು ಮುಂಚಿದ ಪೊಡಿ ಲಿಂಬು ರಸ ಒಂಜಿ 15 ಕೆಂಪು ಮುಂಚಿಗೆ ತೊಂದ ಬೊಕ್ಕ ಇದು ಕೊತ್ತಂಬರಿ ಸೊಪ್ಪು ಅಂತೆ ಬೇಳೆ ಸೊಪ್ಪು ಅಂತ ಜಾಸ್ತಿ ಇದೆ ನೋಡು ಪತ್ತರಿ ಬೆಳ್ಳುಳ್ಳಿ ಒಂಜಿ ಚಮಚ ಬೆಲ್ಲ ಆಯ್ತಾ ಬೊಕ್ಕ ಮುಲ್ಪ 3 ಚಮಚ ಕೊತ್ತಂಬರಿ 1 ಚಮಚ ಜೀರಿಗೆ 1 ಚಮಚ ಎಡ್ಡೆ ಮುಂಚಿ ಬೊಕ್ಕ ಚೂರು ಮೆತ್ತೆ ಬೊಕ್ಕ ಎಟ್ಟಿ ಗೀ ರೋಸ್ಟ್ ಮಲ್ಬರೆ ಬೋಡಾಯಿನ ಮೇನ್ ತಿಂಗೆ ಗೀ ಅವ ಅವೇನೆ ಪಂತಜಿ ಮಾತ್ರ ಮೇನ್ ಬೋರ್ಡ್ ಇದು ಫಸ್ಟ್ ನಮ್ಮ ಎಟ್ಟಿನ ಮ್ಯಾರಿನೇಟ್ ಮಲ್ಪುಗ ಓಕೆ ಪೂರ ಎಟ್ಟಿನ ಪಾಡ್ಗ ಬೌಲ್ ಗೊಂಜಿ ಇದು ಮ್ಯಾರಿನೇಟ್ ಮಲ್ಪುಗ ನಮ್ಮ ಇದು ಒಂಜಿ ಲಿಂಬುದ ರಸ ಗೆತ್ತಿ ಪಾಡ್ಗ ಬೊಕ್ಕ 1 ಚಮಚದ ಹತ್ತು ಮಂಜೋಲು ಮಲ್ಲ ಚಮಚ ಹಾ 1 ಸ್ಪೂನ್ ಉಪ್ಪು ಬೊಕ್ಕ ಕೆಂಪು ಮುಂಚಿ 1 ಚಮಚ ಲಾಯ್ಕ್ ಮಿಕ್ಸ್ ಮಲ್ತದ್ದು ನಾನು ಅರ್ಧ ಗಂಟೆ ದೀಕವನೇನು ಸೈಡ್ ಇಡೊಂಜಿ ಇದು ನಮ್ಮ ನೆಕ್ಸ್ಟ್ ಸ್ಟೆಪ್ ಮಸಾಲ ಮಲ್ಪುನ ಇದು ಫಸ್ಟ್ ಗ್ಯಾಸ್ ನಮ್ಮ ಬನ್ನಲ ದೀಯ ಚೂರು ಬೆಚ್ಚಾವಡ್ ಇದು ಫಸ್ಟ್ ಎಡ್ಡೆ ಮುಂಚಿ ಪಾಡು ಚೂರು ಬೆಚ್ಚಾವಡ್ ನೆಕ್ಸ್ಟ್ ಚೂರು ಮೆತ್ತೆ ನೆಕ್ಸ್ಟ್ ಕೊತ್ತಂಬರಿ ಪಾಡ್ಗ ಅಳಿತ ಬೊಕ್ಕ ಜೀರಿಗೆ ಪೂರ ಒಟ್ಟಿಗೆ ಪಾಡ್ದು ನೆಕ್ಸ್ಟ್ 15 ನಮ್ಮ ಕೆಂಪು ಮುಂಚಿ ದೀತಲೆ ಅವನ್ನೆಕ್ ಪಾಡ್ದು ಚೂರು ಫ್ರೈ ಆವಡು ಕಾಯಿನ್ ಪೂರ ಇತ್ತೆ ಗ್ಯಾಸ್ ಬಂದ್ ಮಲ್ಪುಗ ನಾನು ಒಂಚೂರು ಚಪ್ಪೆ ಆವಡ್ ಪೇಸ್ಟ್ ಮಲ್ಪರೆ ಚಪ್ಪಾಯಿನ ಬೊಕ್ಕ ಪೇಸ್ಟ್ ಮಲ್ಪೊಡು ನಮ್ಮ ಇತ್ತೆ ಚಪ್ಪೆ ಅಂಡ್ ಇತ್ತೆ ನಮ್ಮ ಅವನೇನು ಪೊಡಿ ಮಲ್ಪೊಡು ಫಸ್ಟ್ ನಮ್ಮ ಒಂದು ಪೊಡಿ ಮಲ್ಪನ ನೀರು ಪಾಡವಲ್ಲಿ ನೀರು ಪಾಡಂದೆ ಪೊಡಿ ಮಲ್ಪೊಡು ಅಂಚೆಲೆ ಡೈರೆಕ್ಟ್ ಡೈರೆಕ್ಟ್ ಪೊಡಿ ಹಾಕೊಂಡು ಲಾಯ್ಕಡೆ ಬೊಕ್ಕ ನಮ್ಮ ಪುಲಿ ಪುರ ಪಾಡ್ನಾಗ ನೀರು ಪಾಡೋಡು ಹಾಕೊಂಡಂತೆ ಇದು ಎಂಚನೆ ಪೊಡಿ ಮಲ್ಪುಗ ನೀನು ಇತ್ತೇನು ಪೊಡಿ ಅಂಟುವಲ್ಲಿ ಇತ್ತೆ ನಮ್ಮ ನೆಕ್ ಪುಲ್ಲಿ ಬೆಳ್ಳುಳ್ಳಿ ಬೊಕ್ಕ ಬೆಲ್ಲ ಪಾಡೋಡು ಪಾಡ್ದು ಚೂರು ಇತ್ತೆ ನೀರು ಪಾಡೋಡು ನಾವು ಪೇಸ್ಟ್ ಮಲ್ಪನಾಗ ಒಂತೆ ಮಸ್ತತ್ತು ಒಂಜಿ ಅರ್ಧ ಲೋಟೆದಾತು ನೀರು ಪಾಡ್ದು ಇತ್ತೆ ನಮ್ಮ ಪೇಸ್ಟ್ ಮಲ್ಪುಗ ಮಸಾಲ ರೆಡಿ ಆಗಿತ್ತೆ ನಮ್ಮ ನೀರು ಏತ್ ಬೋಡ ಆತು ತೂದು ಪಾಡೋಡು ಅಡ್ಜಸ್ಟ್ ಮಲ್ತದ ಗೊತ್ತಾಪಣ್ ಮಸ್ತ್ ನೀರ್ಲ ಪಾಡ್ರೆ ಬಲ್ಲಿ ಪನ ಇಂಚಪ್ಪೋಡು ಮಸಾಲ ನಮ್ಮ ಇಂಚತಲೆ ನನ್ನತ್ತೆ ಗೀ ರೋಸ್ಟ್ ರೆಡಿ ಮಲ್ಪುಗ ಮಸಾಲ ಪುರಾಣ ನಮ್ಮ ಐತೆ ಫಸ್ಟ್ ಸ್ಟೆಪ್ ದಾದ ಪಂಡ ನಮ್ಮ ಘೀನ ಪಾಡೋಡು ನಲ್ಲಿಕ್ ಮಸ್ತ್ ಘೀ ಮಸ್ತ್ ಬೋಡು ರೆಸಿಪಿಗೆ ಪುದರಿ ಗೀ ರೋಸ್ಟ್ ಗೀಟ್ ಮುರ್ಕಾದಿ ಓಡ್ 150 ml ಅತ್ ಗೀ ಪಾರ್ದನ್ ಪನ ಗೀ ರೋಸ್ಟ್ ಮೇನ್ ಬೋರ್ಡ್ ತಿನೆ ಗೀ ನಮ್ಮ ಮಲ್ಪರೆ ಏನಂಪ ಬೋಕ ತೆ ಗೀ ಕಾಯಿಂಡ್ ಇತೆ ನಮ್ಮ ಫಸ್ಟ್ ಗೆ ಬೇಸೊಪ್ಪು ಗೀ ಕಾಯ ಬೇಸೊಪ್ಪು ಲೈಕ್ ಕಾಯಿಂಡ್ ಇತ್ತೆ ಬೇಸೊಪ್ಪು ಗೆತ್ತದು ಸೈಡ್ ಇಡ್ದೀಗ ನಮ್ಮ ಒಂಜಿ ಪ್ಲೇಟ್ ಇಟ್ಟು ಪಾಡ್ಗ
ಮತ್ತೆ ಬೇಸೊಪ್ಕಾಯಿನ ಗೀಟೆ ನಮ್ಮ ಮ್ಯಾರಿನೇಟ್ ಮಲ್ದಿತ್ತಿನ ಎಟ್ಟಿನ ಫ್ರೈ ಮಲ್ಪೋಡು. ಎತ್ತಿ ಚೂರು ಕಲರ್ ಚೇಂಜ್ ಆದ ಮುಟ್ಟ ನಮ್ಮ ಫ್ರೈ ಮಲ್ಕೊಡ್ತಾನ ಅಂತ ಕಾಯೋಡು ಎಟ್ಟಿಲ್ಲ ಆಯ್ತು ಗೀಟೆ ಎಟ್ಟಿದ ಸೈಜ್ ಪೂರ ಗೀ ರೋಸ್ಟ್ ಪಂತಿನ ಸೈಜ್ ಎಲ್ಲ ಎಟ್ಟಿದ ಅಂದ್ರೆ ಎಡ್ಡೆ ಹಾಪುಜಿ ಗೀ ರೋಸ್ಟ್ ಮಲ್ಲ ಎಟ್ಟಿಲ್ಲ ಹಾಕೊಂಡು ಎಟ್ಟಿ ಲಾಯ್ಕ್ ಫ್ರೈ ಆಣಿತ್ತೆ ತೂವಲಿ ನೆನೆ ತೆಗೆತಿದ್ದಾನ ಸಪ್ರೇಟ್ ದೀಕನಮ್ಮ ಇದೆಲ್ಲಗೆ ಪೊಡು ಗೀ ಒಳ್ಳೆ ವೇಸ್ಟ್ ಆಪುಜಿ ಅವೇ ಗೀಟು ಮಾತ ಮಲ್ಪು ನಾನು ಟೈಗರ್ ಎಟ್ಟಿ ಕುಲಗೆ ತಿಂದ ಆಸೆ ಕುಂಟುನಾಗ ಹೌದಾ ಅದಾ ಎಡ್ಡೆ ಕಿತ್ತು ನೀನು ಎಟ್ಟಿ ಇತ್ತೆ ನನ್ನ ಮುಂದೆ ಗೀಕ್ ಯಾಕಂದ್ರೆ ನಮ್ಮ ಪೇಸ್ಟ್ ಮಲ್ಲಿನ ಮಸಾಲ ಪಾಡೋದು ಉನ್ನೆಲ್ಲ ಒಂದೇ ಗೀಟ್ ಲಾಯ್ಕ್ ಮಲ್ದು ಕಾಯೋಡು ಮಸಾಲೆಲ್ಲ ಇತ್ತೆ ಒಂದು ಮಸಾಲ ಲಾಯ್ಕ್ ಕಾಯೋಡು ಎಡ್ಡೆ ಕಾಯೋಡು ಗೀಟ್ ಬಕ್ಕ ನಮ್ಮ ನೆಟ್ಟು ಹಾಂ ಉಪ್ಪುನು ತೂದು ಪಾಡೋಡು ದೇಪನ ಯಾಕಡೆ ಮ್ಯಾರಿನೇಟ್ ಮಲ್ಪನ ಉಪ್ಪು ಮಸ್ತ್ ಬಾರ್ದ ಅವತ್ತ ಎಂತೂ ನೆಟ್ಟೆ ಎಟ್ಟಿ ಬೇಯ್ತಿನ ನೀರು ನೆಟ್ಟೆ ಒರಿದಂಡು ಅಂಚ ಉಪ್ಪು ತೂದು ಪಾಡೋಡು ನಮ್ಮ ಚೂರು ಪಾಡ್ಗ ಉಪ್ಪು ಚೂರು ಕಮ್ಮಿ ಉಂಡು ಚೂರು ಉಪ್ಪು ಪಾಡ್ಗ ಸರಿ ಕಾಯರ ಬಿಡ್ಕನ ಮಸಾಲ ಗೀಟ್ ಐಟೇ ಅವು ಟೇಸ್ಟ್ ಬರ್ತೀನಿ ಗೀ ರೋಸ್ಟ್ ಕಾಯ್ದು ಎಡ್ಡೆ ಟೇಸ್ಟ್ ಇತ್ತೆ ತುಲೆ ಮಸಾಲೆ ಪೂರ ಸೈಡ್ ಬನ್ನಲೆ ಬಿಡೋಂಬತ್ತನು ಅದ ಮುಟ್ಟ ನಮ್ಮ ಮಸಾಲೆನ ಎಡ್ಡೆ ಫ್ರೈ ಮಲ್ಪೋಡು ಮತ್ತೆ ನಮ್ಮ ಮಸಾಲೆ ಬೇಯ್ತಂಡು ನನ್ನ ಎಟ್ಟಿ ಪಾಡ್ಗ ನೆಕ್ ಫ್ರೈ ಮಲ್ದಿನ ಎಟ್ಟಿನ ಪಾಡ್ ನಾನು ಒಂಚೂರು ಎಟ್ಟಿ ಚೂರು ಬೇಯಾಡು ತೂನಾಗ ಭಾರಿ ಖುಷಿ ಅವನುಂಡು ಲಾಯ್ಕ್ ಮಿಕ್ಸ್ ಮಲ್ಪುಗ ಎಟ್ಟಿನ ಮಸಾಲದೊಟ್ಟುಗು ತೂನಾಗ ಎಂಚ ಅವನುಂಡು ರೆಸ್ಟೋರೆಂಟ್ ಸ್ಟೈಲ್ ಆತನು ಕಲರ್ ಪೂರ ಹಾಂ ಟೇಸ್ಟ್ ಅಂಚೆನೆ ಬೈದಂಡು ಉಪ್ಪು ಪೂರ ತುಯ್ಯದ ಉಪ್ಪು ಮಾತ ತುಯ್ಯ ಉಪ್ಪು ನಮ್ಮ ತೂರ್ ಪಾಡೋಡು ಎಗ್ಬೋಡು ಮಸ್ತ್ ಪಾಡೋದ ಬಲ್ಲಿ ನೆಕ್ ಉಪ್ಪು ನೀರು ಪೂರ ನೀರ್ಲ ಮಸ್ತ್ ನೀರು ಪಾಡ್ರೆ ಬಲ್ಲಿ ಇತ್ತೆ ಫ್ರೈ ಮಲ್ದಿತ್ತಿನ ಬೇಸೊಪ್ಪುನು ಗೀ ರೋಸ್ಟ್ ಪಾಡ್ಗ ಒಂದಲ್ಲ ಒಂತೆ ಫ್ಲೇವರ್ ಬುಡುಡ್ ಕೂಡ ಐತೆ ಒಟ್ಟುಕೊಂತ ಮಿಕ್ಸ್ ಆದ ಮಿಕ್ಸ್ ಮಲ್ಕೊಡ್ಲ ಆಯ್ತು ಮಲ್ತನೆಲ್ಲ ಕೊತ್ತಂಬರಿ ಸೊಪ್ಪು ಮಾತ್ರ ಲಾಸ್ಟಿಗೆ ಪಾಡರೆ ಪೂರ ಆಯ್ನ ಬೊಕ್ಕ ನೀನು ಚೂರು ಬೇಗೋಡೆ ಪಾಡೋದು ಚೂರು ಡ್ರೈ ಆವಡ್ ನಾನಲ್ಲ ಅಂತೆ ನಮ್ಮ ಎಟ್ಟಿ ಗೀ ರೋಸ್ಟ್ ರೆಡಿ ಆಡ್ ತಿಂದು ರೆಡಿ ಆತನ್ ಲಾಸ್ಟ್ ಸ್ಟೆಪ್ ಒಂಜಿ ಒರಿದನ್ ಕೊತ್ತಂಬರಿ ಸೊಪ್ಪು ಕಟ್ ಮಾಡ್ಲಿನ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಬಾರಿ ಲಾಯ್ಕ್ ತೋಜು ಮಾತ್ರ ರೆಸ್ಟೋರೆಂಟ್ ಸ್ಟೈಲೇ ಆತನ್ ಮಿಕ್ಸ್ ಮಲ್ಪುಗ ಕೊತ್ತಂಬರಿ ಸೊಪ್ಪು ಪಾಡ್ಲವರ ನಮ್ಮ ಗೀ ರೋಸ್ಟ್ ರೆಡಿ ಆಂಡ್ ಎಟ್ಟಿ ಗೀ ರೋಸ್ಟ್ ಸವಿಯಲು ಸಿದ್ಧ ನಮನೆ ಕಾಪುನ ಆಸೆ ಒಂದುಂಡು ನನ್ನ ಟೇಸ್ಟ್ ತೂಕ ಎಂಚ ಉಂಡು ಗೀ ರೋಸ್ಟ್ ರೆಡಿ ಸವಿಯಲು ಸಿದ್ಧ ಟೇಸ್ಟ್ ವರೆ ಮಾಸ್ಟರ್ ಶೆಫ್ ಫುಲ್ಲೇರು ತಚ್ಚು ತೂಕ ಟೇಸ್ಟ್ ತೂಕ ತಚ್ಚಿನ ಎಕ್ಸ್ಪ್ರೆಷನ್ ತೂಕ ಎಂಚ ಅಂದ ಗೀ ರೋಸ್ಟ್ ತೂತು ಎಂಚೊಂಡು ಪನೋಡು ತಚ್ಚಿ ತಿಂದು ಎಂಚೊಂಡು ಸೂಪರ್ ಎಂಚಾತನ್ ತಚ್ಚು ಬೈಟ್ ಬನ್ನೆ ಎಂಚ ಕಾರು ತಾಗೊಂಡಿರ್ನ ಒಪ್ಪೋ 10ಗೆ ಸೂಪರ್ ಆತಂಡೆಜ್ಜೆ ಹಾಂ ಸೂಪರ್ ಆತಂಡೆಜ್ಜೆ ಬಾಯಿ ಹಿಡ್ಪ ನೋಡಿ ಜನ ಗೊತ್ತಾಪುಜಿ ಸೂಪರ್ ಆತಂಡೆ ಇರೇಗ ಅವು ಆಂಟಿ ಮಲ್ಲ ಎಟ್ಟಿ ಕೊಡ್ತೀನಿ ತುಲಿ ಒಂದು ಎಟ್ಟಿ ಟೈಗರ್ ಎಟ್ಟಿರೇ ಕೊಡ್ತೀನಿ ತಚ್ಚುಗೆ ತಿನ್ಪಾಲೆ ಬಂದು ಕೊಡ್ತೀನಿ ಒಂದು ಟೈಗರ್ ಎಟ್ಟಿ ತಿನ್ನರೇರು ಚೂರು ತಿನ್ನೆ ನಾನು ಒಂಚೂರು
ತಿನ್ನೆ ಈ ತುಲ ಟೇಸ್ಟ್ ತುಲ ಎಂಕು ತಿನ್ನ ತೂನಗನೆ ಆಸೆ ಅಪ್ಪ ಈ ತಿನ್ನ ಹೆಂಗ್ ಬಾಯಿ ನೀರು ಬರ್ಕೊಂಡು ಲಾಯಗದ್ ಮಸ್ತ್ ಲಾಯಗದ್ ಅಂದ ತಚ್ಚಿಗೆ ಹೆಂಗ್ ಜಾತಿನ್ ಬಂದೆ ಹಸಿನಕ್ಲಿಗೆ ತಚ್ಚಿಗ್ಲ ಸೂಪರ್ ಆತನ್ಗೆ ಎಂಚುಂಡು ಸೂಪರಾ ಎಂತಪ್ಪೆ ನೀ ಕಾವಂದಿಜ್ಜದ ತಿನ್ನ ನೋಡ್ತಾ ಬಾರ್ಲ ಹಾಕೊಂಡಿ ಸತ್ಯ ಅದ ಅದ್ಭುತ ಓ ಹೋಟೆಲ್ ಬಾರ್ಲ ಹಾಕೋ ಟೇಸ್ಟ್ ಆತ ಗಡ್ಡೆ ಟೇಸ್ಟ್ ಆತಂದು ನನ್ನ ಕೈಗುಣ ನೆನ್ಸೊಂಡು ಏನ ಅನ್ಪ ಟೇಸ್ಟ್ ತುಲಾಗೆ ಗಸಿ ತುಲಾಗೆ ಭಾರಿ ಸೂಪರ್ ಆತ ಭಾರಿ ಈಸಿಲ ಉಂಡು ಟೇಸ್ಟ್ ಅದ ಸೂಪರ್ ಉಂಡು ಅದ ಮಸ್ತ್ ವಾವ್ ನಮ್ಮ ಮನಸ್ಸು ಹಂಪು ಕಥ ಬಡ ಒಂದು ಬಡ ಕೈಪು ಎಡ್ಡೆತ್ತಂಡ ಬೇಗ ಬಡಾಪ್ನೆ ಬೇಗ ಬಡ ಆಪಿ ನಂದು ಸೂಪರ್ ಬನ್ನಿ ಅಪ್ಪ ಅಯ್ಯಗ್ಲ ಇಷ್ಟ ನನ್ನ ಎಂಕಲ್ ಮನಸ್ಸು ಅಲ್ಪ ನಿಕಲ್ಲ ಒಂದು ರೆಸಿಪಿ ಟ್ರೈ ಮಲ್ಪಲೆ ಭಾರಿ ಲೈಕ್ ಹಾಕೊಂಡು ಇನ್ನಿತ ವಿಡಿಯೋ ಇಷ್ಟ ಆದಿತ್ತನ್ನ ವಿಡಿಯೋ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚೆನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿತ್ತು ಜಾಡ ಮಾತೆಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಾಗ ಆದ ಮುಟ್ಟ ಬಾಯ್ ಬಾಯ್ ಬಾಯ್